ನಮಸ್ಕಾರ ಎಲ್ರಿಗೂ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ಬ್ಲಾಗ್. ಸೊ ಗಾಯ್ಸ್, ಇವತ್ತು ಸ್ವಲ್ಪ ವಾಯ್ಸ್ ಅನ್ನು ರೈಸ್ ಮಾಡಿ ಮಾತಾಡ್ತಿದ್ದೀನಿ. ಯಾಕೆ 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 ಅಂದ್ರೆ ನಮ್ದು ಇವತ್ತಿಗೆ 2500 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಗಿದ್ದಾರೆ. ತುಂಬಾ ಖುಷಿ ಆಯ್ತು. ಯಾರೆಲ್ಲ ಸಪೋರ್ಟ್ ಮಾಡ್ತಿದ್ದೀರಾ ನಿಮ್ಗೆಲ್ಲ ತುಂಬ ಹೃದಯದ ಧನ್ಯವಾದಗಳು. ಹಾಗಂತ ಸುಮ್ಮನೆ ಒಂದು ಥ್ಯಾಂಕ್ಸ್ ಹೇಳಿ ಮುಗಿಸ್ಲಿಕ್ಕೆ ಆಗ್ತದಾ ಅಂತ ಹೇಳಿ ನನ್ನ ತಲೆಯಲ್ಲಿ ಒಂದು ಕ್ರೇಜಿ ಐಡಿಯಾ ಬಂತು ಗೈಸ್. ಅದು ಏನು ಅಂತ ಕೇಳಿದ್ರೆ, ನಮ್ಮ ಮನೇಲಿ ಸ್ವಲ್ಪ ಗಿಡ ಎಲ್ಲ ನೆಡ್ಲಿಕ್ಕಿತ್ತು. ಹಾಗೆ ಆ ಗಿಡವನ್ನೆಲ್ಲ ಯಾಕೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ನ ಹೆಸರಲ್ಲಿ ಒಂದೊಂದು ಗಿಡ ನೆಡಬಾರ್ದು ಅಂತ ಒಂದು ತಲೆಯಲ್ಲಿ ಐಡಿಯಾ ಹೊಳಿತು. ಹಾಗೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ನ ಹೆಸರಲ್ಲಿ ಒಂದೊಂದು ಗಿಡ ನೆಡುವ ಅಂತ ಅನ್ಕೊಂಡಿದ್ದೀನಿ. ಹಾಗಂತ ನನ್ನ ಹತ್ರ 2500 ಗಿಡ ಅಂತೂ ಇಲ್ಲ, ಲಿಮಿಟೆಡ್ ಗಿಡ ಇರುವಂಥದ್ದು. ಯಾರಿಗೆಲ್ಲ ನಿಮ್ಮ ಹೆಸರಲ್ಲಿ ನಮ್ಮ ಮನೆಯಲ್ಲಿ ಒಂದೊಂದು ಗಿಡ ನೆಡಲಿಕ್ಕೆ ಇಷ್ಟ ಇದೆಯೋ, ನಿಮ್ಮ ಹೆಸರನ್ನು ಕಮೆಂಟ್ ಮಾಡಿ, ನಿಮ್ಮ ಹೆಸರಲ್ಲಿ ಒಂದೊಂದು ಗಿಡ ನೆಡುವ. ಮತ್ತೆ ಯಾಕೆ ಅಂತ ಕೇಳಿದ್ರೆ, ಗಾಯ್ಸ್, ಯಾರಾದರೂ ನಿಂಬಲ್ಲಿ ಕ್ಯಾ ಹೇ ತೇರೆ ಪಾಸ್ ಅಂತ ಯಾವಾಗಾದ್ರೂ ಕೇಳಿದ್ರೆ, ಮೇರೆ ಪಾಸ್ ಕುಚ್ ನಹೀ ಅಂತ ಹೇಳಿಕ್ಕಿಲ್ಲ ನೀವು, ನನ್ನದು ಅಂತ ಅನ್ವಿತ್ ನಮ್ಮ ಮನೆಯಲ್ಲಿ ಒಂದು ರಂಬೂಟನ್ ಗಿಡ ಇದೆ ಅಂತ ಹೇಳ್ಬೇಕು. ಎಸ್. ಸೊ ಹಾಗಾಗಿ ನಿಮ್ಮ ಹೆಸರನ್ನು ಕಮೆಂಟ್ ಮಾಡಿ, ನೆಕ್ಸ್ಟ್ ಬ್ಲಾಗಲ್ಲಿ ನಿಮ್ಮ ಹೆಸರಲ್ಲಿ ಒಂದೊಂದು ಗಿಡ ಕೂಡ ನೆಡುವ. ಆದರೆ ಇವತ್ತಿನ ಬ್ಲಾಗಲ್ಲಿ ಗಾಯ್ಸ್, ನಾವೊಂದು ಉಪ್ಪಿನಕಾಯಿ ಮಾಡುವಂತ ಹೊರಟಿದ್ದೀನಿ. ಒಂದು ಉಪ್ಪಿನಕಾಯಿ ರೆಸಿಪಿಯನ್ನು ಶೇರ್ ಮಾಡ್ತಾ ಇದ್ದೀನಿ. ಉಪ್ಪಿನಕಾಯಿ ಮಾಡೋದು ನನಗೆ ಗೊತ್ತಿಲ್ಲ, ಬಟ್ ನನ್ನ ಅಡುಗೆ ಎಕ್ಸ್ಪರ್ಟ್ ನನ್ನ ಅತ್ತಿಗೆಯವರಿಗೆ ಗೊತ್ತುಂಟು. ಸೊ ಇವಾಗ ಕೆಳಗೆ ಮನೆಗೆ ನಾನು ಹೋಗ್ತಾ ಇದ್ದೀನಿ, ಒಂದು ಉಪ್ಪಿನಕಾಯಿ ಒಂದು ರೆಸಿಪಿ ಮಾಡುವ ಅಂತ. ಸೊ ಹೊರಡುವ ಗಾಯ್ಸ್. ಮತ್ತೊಂದು ಪಾಯಿಂಟ್ ಟು ಬಿ ನೋಟೆಡ್ ಏನಂದ್ರೆ, ಇವತ್ತಿನ ವ್ಲಾಗನ್ನು ನಾನು ತುಳುವಳಿ ಮಾಡ್ತಿದ್ದೀನಿ. ಕಮೆಂಟ್ಸ್ ಎಲ್ಲ ಬರ್ತಿತ್ತು ತುಳುವಳಿ ಕೂಡ ವ್ಲಾಗ್ ಮಾಡಿ ಅಂತ. ನನಗೆ ಕನ್ನಡ ವ್ಯೂವರ್ಸ್ ಕೂಡ ಇದ್ದೀರಿ, ನೀವು ವ್ಲಾಗ್ ನೋಡಿ ನಿಮಗೆ ತುಳು ಕೂಡ ಹೇಳಿಕೊಡುವ. ಹಾಗಾಗಿ ಇವತ್ತಿನ ವ್ಲಾಗನ್ನು ತುಳುವಳಿ ಮಾಡುವ ಅಂತ. ಇನಿ ನಮ್ಮ ಉಪ್ಪಡ ಪಾಡ್ನ ಒಂದು ಕುಕ್ಕುದ ಮಿಡಿತವು ನಮ್ಮ ನಿಂಬೆ ಬುಳಿತವಳ ಪಾಡೆರಾಗ ಹಾಪುಂಡು ಅವಳ ಉಪ್ಪುಡು ಪಾಡ್ದು ಇರ್ತಿತ್ತಂಡು. ಅಂಡ ಇನಿ ನಮ್ಮ ಕುಕ್ಕುದ ಒಂಜಿ ಉಪ್ಪಡು ಪಾಡ್ಕಂದು ಬಿದಾಡ್ತ ಒಂದು ನಮ್ಮ ಇಲ್ಲಕ ಆಲ್ ಸೀಸನ್ ನಿಂಬೆ ಬುಳಿತದೈ ನಿಗ್ಲೆಗ್ ಸುಮಾರು ಸರ್ತಿ ತೋಯ್ ಬದಿತ್ತ ಇತ್ತೆ ತೋಯ್ ಬದಕ್ಕಿತ್ತ ಕಣ್ಣು ಮುಟ್ಟನದು ಗೊತ್ತಿಜ್ಜಿ. ಇತ್ತೆಂತೂ ಜಾಸ್ತಿ ನಿಂಬೆ ಪುಳಿ ಯಾವಂತುಂಡು ನಾನು ಆಗಿಂದಂಡ ಕಣ್ಣು ಮುಟ್ಟದೆ ಆತ ಜೀನಂಜಿ ಪನುಲಿ ಇತ್ತೆ ದಟ್ ಮಸ್ತ್ ಪುಳಿ ಬಿಡ್ತುಂಡು. ಒಂಜಿ ಕಡೆಟ್ ಪೂ ಪೋಂದಿತ್ತುಂಡ ಒಂಜಿ ಕಡೆಟ್ ದೆಟ್ಟು ಪುಲಿ ಆವೊಂದು ಇಪ್ಪುಂಡು. ದೆಟ್ಟು ತೂವೊಲಿ ತೆಲ್ಲಿಯ ಪುಲಿ ಇಂಚಿ ತೊಯ್ಪವೆ ಮೂಲ್ತುಲೆ ಮಸ್ತ್ ಪುಲಿ ಆತುಂಡು. ಇಂಚಿತ್ತೊಂಜಿ ಒಂಜಿ 15 ದೈ ಮಿನಿ ಇಲ್ಲಲ್ ಉಂಡುನಂಡ ನಿಗಲೆಗೆ ಒಂಜಿ ನಿಂಬೆ ಪುಳಿತ ಉಪ್ಪಡ್ದು ಒಂಜಿ ಬ್ರ್ಯಾಂಡ್ ಓಪನ್ ಅನ್ಪಲಿ ಮಸ್ತ್ ಪುಲಿ ಆಪುಂಡು. ಐತೆ ನಮ್ಮ ಅಡೆಗೆ ಮಿನಿ ಬಿನ್ನೇರು ಇಲ್ಲಾಗ ಇಂಚಿ ಬುಡಿರ್ದು ಮಿನಿ ಬತ್ತೇರ್ನಂಡ. ಇಂಚಿರ್ದು ಬಣ್ಣಗನೆ ಪನ್ಪುಂಡು ಅನ್ನೊಂಜಿ ನಿಂಬೆ ಪುಲಿ ಅಲ್ಪರ್ತೆ ಕೊಯ್ಯೊನ್ಲೆಂದು ಬಂಡ ಇಲ್ಲಾಗ ಗಿಟ್ಟಗೊಂಡು ಎರಡು ಮಿನಿ ಬಿನ್ನೇರು ಬತ್ತೇರ್ನಂಡ. ಜ್ಯೂಸ್ಗೆ ನಿಂಬೆ ಪುಲಿ ಒಂಜಿ ಒಂದಿಜ್ಜಿ ಪಂಡ ಗಿಟ್ಟಡೆ ಉಂಡು. ನಮಕ್ ಉಪ್ಪಡ್ಲ ಪಾಡಲಿ ಶರ್ಬತ್ತಿಗೆ ಎಡ್ಡೆ ಹಾಪುಂಡು ಎಡ್ಡೆ ನೀರುಂಡೈಟ್ ಅಂಚೆ ಇನಿ ಒಂಜಿ ಉಪ್ಪಡ್ ಪಾಡ್ಕಂದಿದೆ. ಯಾನ ತಿರ್ತಿಲ್ಲಾಗ ಪೋವಂತುಲ್ಲೆ ಬುಕ ಕಾಯ್ಸ್ ಉಪ್ಪಡ್ ನನ್ನಾಗ ಇಂಕೊಂಜಿ ಸಾಂಗ್ ನೆಂಪಾಂಡೆದು ಅದ ಬಂಡ. ಉಪ್ಪಿನಕಾಯಿ ತಿಂದು ನೋಡಿದ್ರೆ ಬಲು ರುಚಿ, ತಪ್ಪದೆ ನೀವು ತಿಂದು ನೋಡ್ರಿ ಅದ ರುಚಿ, ಮಾವಿನಕಾಯಿ ನಿಂಬೆಕಾಯಿ ಅಂಬಟೆಕಾಯಿ ತಾವು ತಂದು ಹಾಕಬೇಕ್ರಿ ಉಪ್ಪಿನಕಾಯಿ, ರಸ ಬಿಟ್ಟ ಉಪ್ಪಿನಕಾಯಿ ತೆಗೆಯಬೇಕ್ರಿ, ಹಸನದ ಮೊಸರು ಹಾಕಿ ಕಡೆಯಬೇಕ್ರಿ, ಹಾಡ್ ಹೇಳ್ ನನ್ ಬಾಯ್ ನೀರ್ ಬಂತ್ರಿ, ಇದನ್ನು ಕೇಳಿ ನಿಮ್ ಬಾಯ್ ಹೆಂಗಾಯ್ತ್ರಿ ಇಂದ್. ಸೊ ಎಂಚ ಗಾಯ್ಸ್ ಬಾಯ್ ನೀರು ಬತ್ತಿನ ಈ ಸಾಂಗ್ನ ಗಾಯ್ಸ್ ಯಾನ್ ಪ್ರೈಮರಿ ಡಿಪ್ನಾಗ ಎನ್ನ ಅಮ್ಮ ಎಂಕ ಬಂದು ಬರ್ತಿತ್ತೀರು. ಎಂಕ್ ಸ್ಟೇಜ್ ಬಣ್ಣಗೆ ಫಸ್ಟ್ ಪ್ರೈಸ್ ಬರ್ತಿತ್ತು ಅಂಚೆ ಇತ್ತೆಲ್ಲ ಅವು ನೆಂಪುಂಡು. ತುಲೆ ಇನಿಕ್ ಯೂಸ್ ಆಂಡವು ಇತ್ತೇನು ತಿರ್ತಿಲ್ಲಾಗ ಪೋಂತುಲ್ಲೆ. ಸೊ ಪಕ್ಕ ಪೋಯ್ ಬಲೈತೆ ಬರ್ಸಲ ಬತ್ತಿನಂಡ ಉಪ್ಪಡ ವಾಡ್ನಾಗೇನಂದ ಬರ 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 ಅಂದ ಸೌಂಡೇ ಕೇನು ಅಂಚ ರಪ್ಪೊಂಜಿ ಬ್ಲಾಗ್ ಮುಗಿತ್ತು ಅನ್ಕ ಗೈಸ್. ಯಾನಿತ್ತೆ ಚಿಕ್ಕಿನಿಲ್ಲ ಡೆಗ್ರೀಚೆ ಎಂಕಲ ಬಂಡ ಈ ಸರ್ತಿ ಹಪ್ಪಲ ಪೂರ ಪಾಡಿರ ಪೋತುಜ ಅಂಡ ಚಿಕ್ಕಿ ಹಪ್ಪಲಾಡ್ನ ಬುಕ್ಕ ಈ ಉಪ್ಪಡಚ್ಚಿಲ್ ಪಾಡಿನ ಪೂರ ಎಕ್ಸ್ಪರ್ಟ್ ಅಂಚ ಆರು ಸಾಂತನಿ ಉಪ್ಪಡಚ್ಚಿಲ್ ಹಪ್ಪಲ ಪೂರ ಪಾಡ್ತೇರು. ಕುಕ್ಕುತ ಮಿಡಿಲ್ಲ ಆರು ಉಪ್ಪುಡು ಪೂರ ಪಾಡ್ದಿರ್ತೇರು. ಅಂಚ ಇನ್ನೊಂಜಿ ಉಪ್ಪಡು ಅನ್ಪುಣ ನೀನು ಬಿದಾಡ್ತನ ಗಾಯ್ಸ್. ಐಕ ದುಂಬು ಉಂಬೇರು ಎನ್ನ ಅತ್ತಿಗೆ ನಮ್ಮ ಕುಕಿಂಗ್ ಎಕ್ಸ್ಪರ್ಟ್ ಇತ್ತೆ ಉಂಬೇರ್ನ ಎಕ್ಸ್ಪರ್ಟ್ ಅಸಿಸ್ಟೆನ್ಸ್ ಇತ್ತೆ ನಮ್ಮ ಉಪ್ಪಡು ಮಾಡ್ಪರೆ ಬಿದಾಡ್ತನ ಅಂದೆ ಗಾಯ್ಸ್. ಒಂದು ಅಡಿಗೆ ಕೊನೆ ಚಿಕ್ಕಿನ ಮುಲ್ಪ ತೋಲಿ ಫುಲ್ಲು ಉಪ್ಪಡು ಪೂರ ಪಾಡ್ರಾಗ ರೆಡಿ ಮಾಡಿ ತೀರ್ತೇರು. ಒಂದು ಪುಳಿತ ಉಪ್ಪಡು ಪಾಡ್ರ ಪುಳಿ ಪಾಡ್ತಿರ್ತೇರು. ನೆಟ್ ಕುಕ್ಕುದ ಮಿಡಿ ಉಂಡು ಆತ ಕುಕ್ಕುದ ಮಿಡಿ ಅದ ತಾಯ್ತ ಜಯ ತಾಯ್ತಂದಿ ತುಲೆ ಗಾಯ್ಸ್.
ಗಟ್ಟಿ ಮಾತಾಡ್ತಾನೆ ಉಪ್ಪಡು ಬೂರುಂಡು ಗಾಯ್ಸ್ ಚೂರು ತೊಂದರೆ ಇಜ್ಜಿ ಐನ್ ಕ್ಲೀನ್ ಅನ್ಪುಗ ಬೊಕ್ಕ ಮೋಲ್ತುಲೆ ದೆಟ್ಲ ಕುಕ್ಕುದ ಮಿಡಿ ಫುಲ್ ಪಾಡ್ದಿರ್ತೀರಿ ಚಾಕ್ಲೇಟ್ ದೆಟ್ ಚಾಕ್ಲೇಟ್ ಬಂತ ತತ್ತಲ ಕೈ ಬಾಂಡ ಚಾಕ್ಲೇಟ್ ಹತ್ತೊಂದು ದೆಟ್ ಕುಕ್ಕುದ ಮಿಡಿ ಬೊಕ್ಕ ಒಂದು ಮಜ್ಜಿಗೆ ಮೆಣಸು ಕತ್ತಲಿಗೆ ತೋಜು ಅಂತಿಜ್ಜಿ ಗಾಯ್ಸ್ ಇತ್ತೆ ಯಾನ ಉಪ್ಪಡನ ಪೂರ ಬೂರ್ಪದ ಲಗಡಿ ಗೊರ್ಪನ ಬೋರ್ಚಿವಂತೆ ಇತ್ತೆ ಸಾಲ ದೀರ್ತೀರಿ ಒಂದು ಕುಕ್ಕುದ ಮಿಡಿ ಒಂದು ಆಲ್ಪನ್ಲಿ ಬೇ ಚಾಕ್ಲೇಟ್ ಹತ್ತಿತ್ತೆ ಕೈ ಪಾಂಡನಿಗಳಿಗೆ ಕುಕ್ಕುದ ಮಿಡಿಯ ತಿಕ್ಕುನ ಬೊಕ್ಕ ನಿಂಬೆ ಪುಡಿ ತವಲುಂಡು ಅಂಚನೆ ಒಂದುಲ ಕುಕ್ಕುದ ಮಿಡಿತೈತೆ ದೆನ್ನು ಉಪ್ಪಡು ಬಾಡ್ಪ ಒಂದು ಮಜ್ಜಿಗೆ ಮೆಣಸು ಮಧ್ಯಾಹ್ನದ ಪೊರ್ತುಗು ನಮಕ್ ದಾಲ ಕಜಿಪಿಜ್ಜಿನಂಡ ಒಂಜಿ ಕಾಯ್ತದ ತಿನ್ನಡಗ ಸೂಪರ್ ಆಪುಂಡು ಅಂಚನೆ ಮೋಲ್ದುಲೆ ಗಾಯ್ಸ್ ಅತ್ತಿಗೆ ಕುಕ್ಕುಲ್ನ ನೀರಿಟ್ಟು ಬಾಡ್ತಿ ಇರ್ತೀರಿ ದೆನ್ ನಾ ಕಜಿಪುಗಳದೇನು ಯೂಸ್ ಮಾಡ್ರೆ ಹಾಪುಂಡು ಒಂದು ಹೋಗು ಕುಕ್ಕು ಒಂದು ಕುಕ್ಕೋವು ಕಾಟುಕ ತುಲೆ ಗಾಯ್ಸ್ ಅಂಚನೆ ಮೋಲ್ದುಲೆ ಗಾಯ್ಸ್ ದಿಸ್ ಇಸ್ ಕಾಲ್ಡ್ ಉಪ್ಪಡಚ್ಚಿಲೆ ಚಿಕ್ಕಿ ಉಪ್ಪಡಚ್ಚಿಲ್ಲ ಪಾಡ್ದೆ ಇರ್ತಾರೆ ಪಂಡ ಗಾಯ್ಸ್ ಇತ್ತಂಡ ನಮಕ್ ಈ ಪೆಲಕ್ಕ ಈ ಕುಕ್ಕು ಪೂರ ತಿಕ್ಕೊಂಡು ಎಲ್ಲಂಜಿ ಒಂದು ಸೀಸನ್ ಮುಗಿನಿಡ್ದು ಬುಕ್ಕ ನಮಕೊಂಜಿ ಕುಕ್ಕುದ ಗಜ್ಪು ಜಂಡ ಪೆಲಕ್ಕೈದ ಗಜ್ಪು ಮಲ್ಪಗದಂಡ ನಮಕ್ ತಿಕ್ಕುಜಿ ಅಂಚ ಇತ್ತೆನೆ ಇನ್ನು ಈ ಉಪ್ಪಡಚ್ಚಿಲ್ ಬುಕ್ಕ ಈ ಕುಕ್ಕುನು ಪೂರ ನೀಟ್ ಪಾಡ್ದಿಂದ ನಮಕ್ ಎಲ್ಲಂಜಿಲ್ಲ ಒಂಜಿ ಕಜ್ಪು ಮಲ್ಪಗಂದನಾಗ ಕಜ್ಪು ಮಲ್ಪರಾಪುಂಡು ಅಂಚ ಇತ್ತೆ ಇನ್ನೆ ಬಿಡ್ತು ನಮ್ಮ ಇತ್ತೊಂಜಿ ಫಸ್ಟ್ಗೆ ಒಂಜಿ ಉಪ್ಪಡು ವಾಡೋಣ ಕಬಲೆ ಗಾಯ್ಸ್ ಚಿಕ್ಕಿ ಮುಲ್ಪ ಉಪ್ಪಡ ಮಲ್ತದ ಇರ್ತೀರ ದುಂಬೆ ಬೊಕ್ಕ ಸುಮಾರು ಇತ್ತು ಮೀಡಿ ಬುರ ಉಪ್ಪುಡು ಪಾಡ್ ನಾವು ಅಂಚ ಪತ ಬೋಲ ಅಂತ ಪಂತಿರ್ತೀರ ಚೈನ್ ಉಪ್ಪಡು ಮಲ್ತದೆ ಪತ ಪೋಯ್ ನೀನಿ ಬರ್ತದನ ಕುಕ್ಕುದ ಮಿಡಿದಿಲ್ಲ ಉಪ್ಪುಡು ಪಾಡ್ ನಾವು ಗಾಯ್ಸ್ ಇತ್ತು ಉಪ್ಪಡು ಪಾಡ್ರಾಗ ಪೂರ ರೆಡಿ ಮಲ್ತಿದ್ದೀರ ಅತ್ತಿಗೆ ದಾಯ್ತ ಪೂರ ರೆಡಿ ಮಲ್ತಾ ಇರ್ತವಕ್ಕ ಚೂರು ಉಡ್ತ ಮುಂಚಿ ಚೂರು ಮಂಜಲ್ ಚೂರು ಬೆಳ್ಳುಳ್ಳಿ ಚೂರು ದಾಸ್ಮಿ ಗಾಯ್ಸ್ ಇತ್ತೆ ಉಪ್ಪಡು ಪಾಡ್ರಾಗ ಇತ್ತೆ ಐಟಮ್ ಪೂರ ದೇತು ಅಂತ ಆತಂಡ ಇತ್ತೆ ನನ್ನದೆನ್ನ ಕಡೆಯವರುಂಡು ತೆನ್ನಿತ್ತೆ ಕಡೆ ಉಂಟ ಕಾಸಿತ್ತೆ ಐಟಮ್ ಪೂರ ಪಾಡ್ದಾದನೆ ನನ್ನ ಅತ್ತಿಗೆ ಐಕ ಚೂರು ಬೆಚ್ಚ ನೀರು ಪಾಡೋಡು ಚೌಲ್ ನೀರು ಪಾಡ್ಯಾರ ಇಜ್ಜಿ ಚೂರು ಒಂಜಿ ಗ್ಲಾಸ್ ತಾತ ಪಾಡ್ದು ಮಿಕ್ಸ್ ಮಾಡ್ಕೊಡು ಅದು ತಗ್ತದೆ ಕಾಯಿಸಿತ್ತೆ ಐಟಮ್ ಪೂರ ಪಾಡ್ತಾಂಡ್ ಮಿಕ್ಸಿಗೆ ನನ್ನದಾಯ್ತಾ ನನಗೆ ಚೂರು ಒಂಜಿ ಗ್ಲಾಸ್ ಬೆಚ್ಚ ನೀರು ಪಾಡೋಡು ಬೊಕ್ಕ ಚೌಲ್ ನೀರು ಪಾಡ್ಯಾರ ಇಜ್ಜಿ ಹೌದೇ ಪಂಡ ಉಪ್ಪಳ ಮಲ್ಲ ಗೊತ್ತಿಲ್ಲ ನಿಕ್ಕೆ ಅಯ್ಯ ಮಮ್ಮಿ ಚೌಲ್ ನೀರು ಪಾಡು ಉಪ್ಪಾಡು ಕುರಿಪ್ಪುಂಡದ ಕುರಿಪಿಜಿ ಒಂದು ಚೌಲ್ ನೀರು ಪಾಡ್ರಿಜಿ ಗಾಯ್ಸ್ ನಮ್ಮ ಬೆಚ್ಚ ನೀರು ಪಾಡ್ತಿ ಒಂದು ಕಡೆಯರಾಗ ಒಂದಿತ್ತು ಬೆಚ್ಚ ನೀರು ದೇತು ಅಂತ ಒಂದು ಬೆಚ್ಚ ಉಂಡು ನೀರು ಮಿಕ್ಸ್ ಮಾಡ್ಬೇಕ ಗಾಯ್ಸ್ ನಮ್ಮ ರೆಪ್ಪು ಪೂರೈತೆ ಆಂಡು ಕಡೆತ್ತೆ ಎಡ್ಡೆ ಪರಿಮಳ ಬರೋದುಂಡು ನನ್ನದಕ್ಕೆ ಮಿಕ್ಸ್ ಮಾಡ್ತು ನಮ್ಮ ಉಪ್ಪಾಡು ರೆಡಿ ಹಾಕೊಂಡು ಆಯ್ತಾ ಯಾನ್ ಪಣ್ಣ ಗಟ್ಟಿ ಬರ್ತನು ಹಾಲು ಉತ್ತು ಆಡ್ನೆ ಓಕೆ ಗಾಯ್ಸ್ ವಾಲೆ ಆಲೆ ಗಾಯ್ಸ್ ಮಿಡಿ ಉಪ್ಪಿನಕಾಯಿ ಒಂದು ಇತ್ತದನ್ನು ಭಾಗ ಮಲ್ತೊಂದುಲ್ಲ ಒಂದು ಭಾಗ ಮಲ್ತೊಂಡ ದೆನ್ನು ಉಲಾಯಿ ಪೂರ ಮಸಾಲ ಪೂರ ಪೋತು ಎಡ್ಡೆ ಟೇಸ್ಟ್ ಬರ್ಪುಣು ಬಂದು ಗಾಯ್ಸ್ ಇತ್ತ ನಮ್ಮ ಕುಕ್ಕುದ ಮಿಡಿ ಪೂರ ಆಂಡ್ ಮೂರ್ತು ಅಂದೆ ಈತು ಕುಕ್ಕುದ ಮಿಡಿ ದೇತು ಅಂತ ಎಂಕಲ ಬೊಕ್ಕ ನಾನ ಈ ಅರೆಪ್ಪುನು ಒಂದೊಂಜಿ ಪಾತ್ರಗ ಪಾಡ್ತು ಬೊಕ್ಕ ಪೊರ್ಲುಟ ಮಿಕ್ಸ್ ಮಾಡ್ಪು ಕಡೆ ನಮ್ಮ ಉಪ್ಪಡದ ವೇಲೆ ಮುಗಿಪ್ಪುನು ಗಾಯ್ಸ್ ಒಂದು ಮಿಡಿ ಪೂರ ದುಂಬೆ ಪಾಟ್ ಇತ್ತೆ ಹಿಡ್ದಾತ್ ನಮ್ಮ ಇತ್ತೆ ಉಪ್ಪಡು ಮಾಡ್ಪುಣವು ಮ್ಯಾಗಿ ಮಾಡ್ಪುಣ ಇರ್ತದ ಸ್ಪೀಡ್ ಅಂಡ್ ಒಂದು ಇತ್ತದೆ ನೀವು ರೀಲ್ಸ್ ಮಾಡ್ಪುಣ ಯೂಟ್ಯೂಬ್ ಆಡನ ಗೊತ್ತಾಗಿಜ್ಜಿ ರೆಡಿ ಅದ ರೆಡಿ ಸೊ ದೆನಿತ್ತೊಂಜಿ ಟ್ರೈ ತೂಕ ಇಂಚ ಬತ್ತುನಂದು ನಮ್ಮ ಅತ್ತಿಗೆ ಕುಕಿಂಗ್ ಎಕ್ಸ್ಪರ್ಟ್ ಯಾಕಂದ್ರೆ ಪನ್ನಲೆ ಕಣಿತೆ ಬಾರಿ ಸೋಕಾ ತಿಪ್ಪು ಇತ್ತೆ ತೂಕ ಒಂಜಿ ಟೇಸ್ಟ್ ಇಲ್ಲ ಗಾಯ್ಸ್ ಇತ್ತೆ ನಮ್ಮವು ಒಂಜಿ ನಿಮಿಷಟ್ ಉಪ್ಪಡು ರೆಡಿ ಆತಂಡೆ ತೂಲೆ ಗಾಯ್ಸ್ ಎಂಚ ಬಾಯ್ಟ್ ನೀರು ಹಾರ್ಪುಂಡ ತಂಜಿ ಟ್ರೈ ತೂಕ ಎಂಚಂಡು ಒಂದು ಸೂಪರ್ ಬದ್ದಿಂಡು ಖಾರ ಪೂರ ಕೊಡಕ್ಕಿನುಂಡು ಕೊಂಚ ಮೊಸರು ತೊಟ್ಟು ಒಂಜಿ ತಿಂದರ್ದಂಡ ಬೆಸ್ಟ್ ಕಾಂಬಿನೇಷನ್ ಮೊಸರುಗು ಅಂಚೊಂದಿದೆ ಸೂಪರ್ ಆತಂಡೆ
ಅಂಚ ಗಾಯ್ಸ್ ನಿಗಲ್ಲ ಇಲ್ಲಲ ಒಂಜಿ ಕುಕ್ಕುದ ಮಿಡಿ ನಿಗಲು ಉಪ್ಪುಡು ಪಾಡ್ತಿರಂಡ ಒಂಜಿ ಮಸಾಲ ಒಂಜಿ ಇಂಚಿತ್ನ ಪಾಕ ರೆಡಿ ಮಾಡ್ತದೆ ನೀ ಟ್ರೈ ಮಾಡ್ತುಲೆ ಸೂಪರ್ ಆಪುಡು. ಅಂಚ ಗಾಯ್ಸ್ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಆನಂಡ ಲೈಕ್ ಮಾಡ್ಬ್ಲೆ. ಅಂಚನೆ ಈ ರೆಸಿಪಿನ ನಿಗ್ಲೆ ನಾ ಫ್ಯಾಮಿಲಿದಾಗ ನೋಟ್ ಒಂಜಿ ಶೇರ್ ಮಾಡ್ಬ್ಲೆ. ಚಾನೆಲ್ಗೆ ಹೊಸ ಬರಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡ ಮರ್ಪೊಚ್ಚಿ. ಕುಡೊಂಜಿ ವಿಡಿಯೋ ದಿಕ್ಕುವೆ. ನಮಸ್ಕಾರ. ಎಂಜ ಸೂಪರ್. ಹಾಗೆ ಗಾಯ್ಸ್ ಈ ವಿಡಿಯೋ ಇಷ್ಟ ಆದರೆ ಲೈಕ್ ಮಾಡಿ ಶೇರ್ ಮಾಡಿ. ಹಾಗೆ ನಿಮ್ಮ ಹೆಸರನ್ನು ಕಮೆಂಟ್ ಮಾಡಲಿಕ್ಕೆ ಮರಿಬೇಡಿ. ನಿಮ್ಮ ಹೆಸರಲ್ಲಿ ಗಿಡ ನೆಡುವ ವಿಡಿಯೋದಲ್ಲಿ ನೆಕ್ಸ್ಟ್ ಸಿಗ್ತೀನಿ. ನಮಸ್ಕಾರ.